ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ಶಕ್ತಿಶಾಲಿ ಸಂಕಲ್ಪದ ಸಹಯೋಗ ಇತ್ಯದ ವಿಶೇಷವಾದ ಅವಶ್ಯಕತೆಯಾದುಂಡು. ಸ್ವಯಂನ ಪುರುಷಾರ್ಥ ಬೇತೆ ಅಂಡ ಶ್ರೇಷ್ಠ ಸಂಕಲ್ಪದ ಸಹಯೋಗ ಕೊರ್ಪುನವು ವಿಶೇಷ ಅವಶ್ಯಕತೆಯಾದುಂಡು. ಇಂದುವೇ ನಿಕುಲು ವಿಶೇಷ ಆತ್ಮದ ಸೇವೆಯಾದುಂಡು. ಸಂಕಲ್ಪದ್ದು ಸಹಯೋಗ ಕೊರ್ಪುನ ಸೇವೆಯನ್ನು ಜಾಸ್ತಿ ಮಲ್ಪಡಾಪನು. ವಾಣಿರ್ದು ಶಿಕ್ಷಣನು ಕೊರ್ಪುನ ಸಮಯ ಇತ್ತೆ ಕಳೆದುಕೊಂಡು ಇತ್ತೆ ಶ್ರೇಷ್ಠ ಸಂಕಲ್ಪದ್ದು ಪರಿವರ್ತನೆ ಮಲ್ಪಡಾಪನು. ಶ್ರೇಷ್ಠ ಭಾವನೆರ್ದು ಪರಿವರ್ತನೆ ಮಲ್ಪುನ ಸೇವೆದ ಅವಶ್ಯಕತೆ ಉಂಡು. ಇಂದುವೇ ಬಲ ಮಾತೆರೆಗ್ಲ ಅವಶ್ಯವಾದುಂಡು. ಅಕುಲು ನೇರವಾದ ಎಂಗ್ಲೆಡ ಧೈರ್ಯ ಇಜ್ಜಿ ಬಂದ ಮನ್ಪೇರು. ಅಂಚಿನಕ್ಲೆಗ್ ಧೈರ್ಯನು ಕೊರಡಾಪುಂಡು. ವಾಣಿರ್ದುಲ ಧೈರ್ಯ ಬರ್ಪುಂಡು ಆಂಡ ಸದೋ ಕಾಲಗಾದ ಅತ್ತು. ವಾಣಿದ ಜೊತೆ ಜೊತೆಗೆ ಶ್ರೇಷ್ಠ ಸಂಕಲ್ಪದ ಸೂಕ್ಷ್ಮ ಶಕ್ತಿ ಹೆಚ್ಚಿನ ಕಾರ್ಯ ಮಲ್ಪುಂಡು. ಏತೇತ್ ವಸ್ತು ಸೂಕ್ಷ್ಮವಾದುಪ್ಪುಂಡೋ ಆತ್ ಅಧಿಕ ಸಫಲತೆನು ಕೊರ್ಪುಂಡು. ವಾಣಿರ್ದುಲ ಸಂಕಲ್ಪ ಸೂಕ್ಷ್ಮವಾದುಂಡು ತಾನೆ ಆಯ್ನೆರ್ದವರ ಇನಿ ಇಂದೆಟ್ಟ ಅವಶ್ಯಕತೆ ಉಂಡು. ಈ ಸಂಕಲ್ಪ ಶಕ್ತಿ ಮಸ್ತ್ ಸೂಕ್ಷ್ಮವಾದುಂಡು. ಇತ್ತೆ ಈ ಸೇವೆದ ಅವಶ್ಯಕತೆ ಮಸ್ತುಂಡು. ಇತ್ತೆ ಬೇಹದ್ದ ಸೇವಾಧಾರಿಯಾದ ಬೇಹದ್ದ ಸೇವೆಡು ನಿಖಲ್ನ ಸಮಯನು ಉಪಯೋಗ ಮಲ್ಪಲೆ. ಬೇಹದ್ದ ಸೇವೆಡು ಸಮಯನು ಉಪಯೋಗ ಮಲ್ಪನಾಗ ಸಮಸ್ಯೆ ಸಹಜವಾದ ಬಲ್ತು ಪೋಪುಂಡು. ಅಜ್ಞಾನಿ ಆತ್ಮನೇ ಆವಡು, ಜ್ಞಾನಿ ಆತ್ಮನೇ ಆವಡು. ಒಂಜು ವೇಳೆ ಸಮಸ್ಯೆಡು ಸಮಯನು ಉಪಯೋಗ ಮಲ್ಪನಾಗ ಅವು ಬೇತೆಕ್ಲ ಸಹಾಯನು ದೆತನುಂಡು. ಇಂದೆರ್ದು ಸಿದ್ಧಾಪುಂಡಾದ ಬಂಡ ಅಕುಲು ದುರ್ಬಲ ಆತ್ಮ ಅಕ್ಲೆಡ ಅಕ್ಲನೇ ಐನ ಶಕ್ತಿ ಇಜ್ಜಿ. ಏರಡ ಶಕ್ತಿ ಇಜ್ಜೋ ಕಾರಿಜ್ಜೋ ಅಂಚಿನಕ್ಲೆಗ್ ನಿಕುಲು ಬಲಿಪೆರೆ ಪನ್ಲೆ. ಅತ್ತಂಡ ನಿಕುಲು ಬಲಿಪೆರೆ ಪಂಡುಂಡ ಅಕುಲು ಬಲಿಪೆರೆ ಸಾಧ್ಯ ಉಂಡೆ. ಅತ್ತಂಡ ಬೂರ್ದು ಬಿಡ್ಪೇರು ಸಮಸ್ಯೆದ ವಶಾಯಿನ ಆತ್ಮ ಅಕುಲು ಜ್ಞಾನಿ ಆತ್ಮಾದಿತ್ತಂಡಲ ದುರ್ಬಲರು. ಅಕ್ಲೆಡ ಶಕ್ತಿಯೇ ಇಜ್ಜಂದೆತ್ತಂಡ ಅಕುಲು ಒಲ್ಪೊಡ್ದು ಶಕ್ತಿನ ಕನಪೇರು. ಭಗವಂತ ಬಾಬರ್ದು ಡೈರೆಕ್ಟ್ ಆದ ಶಕ್ತಿನಂತೂ ಪಡೆಯರ ಸಾಧ್ಯ ಇಜ್ಜಿ. ದಯಪಂಡ ದುರ್ಬಲ ಆತ್ಮಾದುಲ್ಲೇರು ಅಪಗ ಎಂಚಿನ ಮಲ್ಪೇರು. ಶಕ್ತಿ ಹೀನೆರೆಗೆ ಬೇತೆಕುಲು ನೆತ್ತೆರ್ದ ದಾನ ಮಲ್ಪದು ಶಕ್ತಿವಂತ ಆದ ಮಲ್ಪೇರು. ಅಂಚೆನೆ ನಿಕುಲು ಮಾತೆರ್ಲ ಅತ್ತಂಡ ನಿಕುಳ ಮಾತೆರಡಲ ಶಕ್ತಿಲುಂಡು. ಶಕ್ತಿದ ಸಹಯೋಗ ಕೊರ್ಲೆ, ಗುಣತ ಸಹಯೋಗ ಕೊರ್ಲೆ. ಅಕ್ಲೆಡ ಇಜ್ಜೆ ಇಜ್ಜಿ ನಿಕ್ಲೆಡ ಉಪ್ಪುನೆನು ಕೊರ್ಲೆ. ಈ ಸುರುಕು ಪಂಡಿತತ್ತೆ ದಾತ ಆಲೆ ಪಂಡು ಅಕುಲು ಅಸಮರ್ಥ ಆದುಲ್ಲೇರು. ಅಕ್ಲೆಡ ಸಾಮರ್ಥ್ಯನು ಜಿಂಜಲೆ. ವರ್ತಮಾನ ಸಮಯಡು ಬೇತೆ ಮಾತ ತಿಕ್ಕೊಂಡು ಆಂಡ ಸತ್ಯವಾಯಿನ ಖುಷಿ ತಿಕ್ಕುಜಿ. ಅಲ್ಪಕಾಲದ ಖುಷಿನ ಪ್ರಾಪ್ತಿ ಮಲ್ತೊಂಡ್ರೆ ಜನಕುಲು ಏತೊಂಜಿ ಸಮಯ ಅಂಚೆನೆ ಕಾಸನು ವ್ಯಯ ಮಲ್ಪೇರು. ಆಂಡಲ ಸತ್ಯವಾಯಿನ ಖುಷಿ ಅಕ್ಲೆಗೆ ತಿಕ್ಕುಜಿ. ಇಂಚಿನ ಅವಶ್ಯಕತೆದ ಸಮಯಡು ನಿಕುಲು ಆತ್ಮ ಮಹಾದಾನಿಯಾದ ಪೊಡಾಪುಂಡು. ಅಶಾಂತಿ ದುಃಖದು ತಿರುಗೊಂದುಪ್ಪು ನಕುಲು ನಿಕಲ್ನ ಪರಿವಾರದಕ್ಲೆ ತಾನೆ ಪರಿವಾರದಕ್ಲೆಗ್ ಸಹಯೋಗ ಕೊರಡಾಪುಂಡತ್ತೆ ಆಯ್ನೆರ್ದವರ ವರ್ತಮಾನ ಸಮಯ ಮಹಾದಾನಿಯರೆ ವಿಶೇಷ ದಯಾಹೃದಯದ ಗುಣನು ಇಮರ್ಜಿ ಮಲ್ತೊಂಡ್ಲೆ. ವರ್ತಮಾನ ಕಾಲದ ವಾತಾವರಣಡು ಪ್ರತಿಯೊಂಜಿ ಆತ್ಮ ಒವಾಂಡಲೊಂಜಿ ಬಂಧನದ ವಶಾದುಲ್ಲೆರು.
ನಾಳೆ ಕಡೆತ ಆತ್ಮಡು ಕೆಲವರು ಶರೀರದ ದುಃಖದ ವಶೀಭೂತ ಆದುಲ್ಲೇರು. ನನ್ನ ಕೆಲವರು ಸಂಬಂಧಡು ವಶೀಭೂತ ಆದುಲ್ಲೇರು. ನನ್ನ ಕೆಲವರು ಇಚ್ಛೆದ ವಶೀಭೂತ ಆದುಲ್ಲೇರು. ಕೆಲವರು ಅಕ್ಲೆಡಪ್ಪುನ ದುಃಖಮಯಿ ಸಂಸ್ಕಾರ ದುಃಖದಾಯಿ ಸ್ವಭಾವದು ಆಪನ ದುಃಖದ ವಶೀಭೂತ ಆದುಲ್ಲೇರು. ನನ್ನ ಕೆಲವರು ಪ್ರಭು ಪ್ರಾಪ್ತಿಯ ಒಂದೆಪ್ಪುನ ಕಾರಣ ಅಶಾಂತಿಡು ತಿರ್ಗುನ ದುಃಖದ ವಶೀಭೂತ ಆದುಲ್ಲೇರು. ಅಚ್ಚ. ಓಂ ಶಾಂತಿ.